ತುಳುನಾಡ್ದ ಮಾತಾ ಜನಕ್ಲೇನು ತುಳು ಅಮ್ಮು ಟಿವಿಗ್ ಮೋಕೆಡ್ ಎದುಕೊನುವ ಇಂಕ್ಲೆಗ್ ಸಪೋರ್ಟ್ ಮನ್ಪೆರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ತುಳುಕುಲ ಲಿಪಿ ಉಂಡು ಬಲೆ ನಮ್ಮ ಆಯ್ನಾತ ತುಳು ಲಿಪಿ ಕಲ್ಪುಗ. ಮಂತ್ರವಾದಿನ ಬಂದ ನಡ್ದು ತನ್ನ ಕಂಡನಿ ಬೊಕ ಮಾಮಿನ ಬಚಾವ್ ಮಲ್ಪೆರೆ ಕೆಂಪಾಪುರಕ್ ನೀಲ ಪೋಪಲು. ಸಂಸಾರಂ ಸಂಸಾರಂ. ಓ ಮಂತ್ರವಾದಿ ಮೂಲವರ ತೂಲಗೆ ಏರವು ಎನ್ನ ಧ್ಯಾನಗ ಗಲಿಗೆ ಕೊರ ಅಡ್ಡ ಬರ್ಪಿನಿ. ಓ ಕೂಡ ಈ ಏರುಂದು ತುಲ ನನ್ನ ಮೊಲೆಲ್ನ ಆಯ್ ಮಂತ್ರವಾದಿ ಬಂದಿ ಮಲ್ಪುವೆ. ಎಕಡೆ ನೀಲಗ್ ಆತ್ ನೆರೊಂದಿತ್ತರಮ್ಮ ಬಲ್ತು ಪೋಯಿನಿ ಮಂತ್ರವಾದಿನಿ ತೂದು ಬಂದು ಇತ್ತೆ ಹಾಲು ಬತ್ತಿನೆ ಪೆದ್ದಿ ಗಿದ್ದಿ ಪಂದು ಪನಂದುಲ್ಲರತೆ ನೀಲ ದಾದನ ಉಪಾಯ ಮಲ್ತದು ಬೈದಲು ದಾಲ ಉಪಾಯ ಉಪ್ಪಂದೆ ಮಂತ್ರವಾದಿನ ಎದುರು ಬೈದಯಲು. ದಾದ ಉಪಾಯನ ದಾದನ ಎನರ್ದೆ ಆ ಮಂತ್ರವಾದಿನ ಸೋಪಾಯ ರಾತಿಜಿ ನನ್ನ ಮೊಲೆಡ್ದಾವ ತೂಕ ಆಳು ದಾದ ಮಲ್ಪುವಲು ಪಂದು ಯಾನು ಮಲ್ತಿನ ಉಪಾಯ ಮಾಮಿಗ ಗೊತ್ತಾಯಿರಬಲ್ಲಿ ಗೊತ್ತಾಂಡ ಮಸ್ತ್ ಕಷ್ಟ ಆಪುಣಿಂಕ್. ಮಂತ್ರವಾದಿನ ಕೈ ತಲುಪೋದು ಮಾಮಿಗ ಕೇನಂದಿಲಕ ಮೆಲ್ಲನೆ ಪಾತಿರುವೆ. ಓ ಮಂತ್ರವಾದಿ ಹೊರ ಎನ್ನ ಪಾತೆರ ಕೇನ್ಲಣ್ಣ ಈಲ ಗಲಿಗೆ ಗೊರ ಬತ್ತದು ಎನ್ನ ಧ್ಯಾನಗ ಅಡ್ಡ ಕೊಂಡ ನಿನಲ್ಲ ಬಂಧನ ಮನ್ಪುವೆ. ಒಂಜಿ ವರ್ಷ ಕಾಲ ಯಾನು ಧ್ಯಾನ ಮನ್ಪೊಡೆ ಆಪುಂಡು. ಅವು ವಿಷಯ ಮಾತ ಇಂಕ್ಲ ಗೊತ್ತುಂಡಣ್ಣ. ಒಂಜಿ ವರ್ಷದ ಕಾಲ ಬುಡಂದೆ ಧ್ಯಾನ ಮನ್ಪೆರೆ ನಿನರ್ದು ಸಾಧ್ಯನೇ ಇಜ್ಜಿ. ದಾ ಏನರ್ದು ಸಾಧ್ಯ ಇಜ್ಜಿ ಯಾನು ಸಾಧಿಸಾದು ತೋಜಾವೇನೆ. ಈ ಮುಲ್ಪ ಧ್ಯಾನ ಸಾಧನೆ ಮನ್ಪುನಗ ಮಸ್ತ್ ಅಡೆತಡೆಲು ಬರ್ಪುಣೆ. ಒಂಜಿ ವರ್ಷ ಕರಿಂಡಲ ಈ ನಿನ್ನ ಮಾಮಿ ಬೊಕ ಬೊಡದಿನ ಗೆಂದರೆ ಸಾಧ್ಯನೇ ಇಜ್ಜಿ. ದಾದ ಆ ವಿಷಯ ಪೂರ ನಿಕ್ಕೆಂಚ ಗೊತ್ತಾಂಡು ಇಂಕ್ ಮಾತ ಆ ವಿಷಯಲ ಗೊತ್ತುಂಡು. ಈ ಯಾನು ಪನ್ಪಿನ ಪಾತೆರ ಕೇಂಡ ನಿನ್ನ ಬೊಡದಿ ಬೊಕ ಮಾಮಿನ ಸುಲಭಡು ಸೋಪಾವಲಿ. ಎನ್ನ ಮಾಮಿ ಬೊಕ ಬೊಡದಿನ ಕಾಟ ತಪ್ಪುನಾಂಡ ಯಾನು ದಾದ ಮಲ್ಪೆಲರ ತಯಾರುಲ್ಲೆ. ಅಂಚಾಂಡ ಈ ಎನ್ನ ಉಪಾಯನಕೇನು ದೆತೊನ್ಲ ಉಂದೇನು ನೆತ್ತವುಲ ಈ ಒಂಜಿ ಎಲ್ಲಿಯ ಉಂಗಿಲ ಉಂಡು. ಈ ಉಂಗಿಲನು ಮೂಜಿ ಸರಿ ತಿಕ್ಕದ ಜಂಜಾಟ ಪನ್ಪಿನ ಮಂತ್ರನು ಪಂಡ ಯಾನು ಅಪಗನೆ ಬತ್ತದ ನಿಕ್ ಸಹಾಯ ಮಲ್ಪುವೆ. ಎನ್ನ ದೊಡ್ಡ ಎನ್ನ ಅಮ್ಮ ಬೊಕ ಎನ್ನ ಶಕ್ತಿ ಮೂಜಿಲ ಸೇರಿದ ನಿನ್ನ ಮಾಮಿ ಬೊಕ ಬೊಡದಿನ ಶಕ್ತಿನ ಎದಿರ್ಸಾರೆ ಸಹಾಯ ಆಪುಡು. ಈ ಪನ್ಪಿನ ಪಾತೆರ ನಿಜನ ನಿನನು ನಂಬೋಲಿಯಾ? ಹಾ ಯಾನು ಪನ್ಪಿನ ಪಾತೆರ ನಿಜ ನಂಬುಯನನು. ಈತ್ತೆ ಎನ್ನ ಕಂಡನಿ ಬೊಕ ಮಾಮಿನ ಬಿಡುಗಡೆ ಮನ್ಪು. ಹಾ ಆವು ಈ ಇಂಕು ಕೊರ್ನ ಪಾತೆರಗು ತಪ್ಪಡ. ಈ ಕೊರ್ನ ಪಾತೆರಗು ತಪ್ಪಯಂಡ ಎನ್ನ ಈ ಕ್ರೂರ ರೂಪನು ತೂವೋಡಾವು. ತೂಲ ಯಾನಿತ್ತೆ ಅಕ್ಲೇನು ಬಿಡುಗಡೆ ಮನ್ಪುವೆ. ದದಂ ದಂ ದಂ ದದಂ ದಂ ದಂ ದದಂ ದಂ ದಂ. ಸರಿ ಯಾನು ನನ್ನ ಎನ್ನ ಊರುಗು ಪೋಪೆ. ಹಾ ಯಾನು ಕೊರ್ನ ಪಾತೆರ ಏ ಪಗ್ಲಾ ತತ್ತದಿಜಿ. ಈ ಮಂತಿನ ಉಪಕಾರಕ್ಕೆ ಮಸ್ತ್ ಸೊಲ್ಮೇಲು. ಅಮ್ಮ ಎನ್ನ ಕೈಕಾರಗಿತ್ತೆ ಬಲ ಬತ್ತಡು. ಹಾ ಬಾಳೆ ಎಂಕಲ ಕೈಕಾರಿಗೆ ಬಲ ಬತ್ತಡು. ನಿಜವಾದಲ ನೀಲ ನಮ್ಮ ಗೊಂಗದ ಲೋಕಡು ಅತ್ಯಂತ ಶಕ್ತಿಶಾಲಿ ಗೊಂಗಾ ಪಂದು ತೋಜಾಯಲು. ನನ್ನ ಮೊಲೆಡ ಮಸ್ತ್ ಜಾಗೃತೆಡು ಪುಡಾವು. ನೀಲ ನೀಲ ಈ ಗೆಂದಿಯ ಎಂಕುನ ಇಲ್ಲದ ಮರ್ಯಾದಿನ ಒರಿತ ಅಂದು ಬಾಲೆ ಎನ್ನ ಮಗೆ ಪನ್ನ ನಿಜ. ಈ ಒಂಜಿ ವೇಳೆ ಇತ್ತೀಜಿಂದ ಒಂದು ಕೆಂಪಮ್ಮನ ಮರ್ಯಾದೆ ಗೊಂಗದ ಲೋಕಡು ಹರಾಜಾದು ಪೋತು. ಅವೆನ್ ಪೂರೈತೆ ಬುಡ್ಲೆ ಮಾಮಿ ಅಂಚಿನ 100 ಜನ ಮಂತ್ರವಾದಿಲು ಬತ್ತನಲ ಎನನ ದಾಲ ಮನ್ಪೆರಾಪು ಜಕ್ಲೆರ್ದು. ಬೇಷ್ ಬೇಷ್ ನನ ದುಂಬಾಗ ಕೆಂಪಾಪುರಟ್
ಕೆಂಪಾಪುರನ ಮರ್ಮಲು ಪಂಡ ಮಾತೇರ್ಲ ಗಡಗಡ ಬಂದು ಕುಂಬರಡು ನನದುಂಬಗ್ ವಾ ಮಂತ್ರವಾದಿಲ್ಲ ನಮ್ಮ ಇಲ್ಲಗ ಕಣ್ಣು ಪಾಡಿನಗ ನೂದು ಸತಿ ಯೋಚನೆ ಮಲ್ಪೊಡು ಕೆಂಪಾಪುರಡ್ ಕೆಂಪಮ್ಮರದು ಬೊಕ್ಕ ಕೆಂಪಾಪುರತ ಕೆಂಪಮ್ಮನ ಮರ್ಮಲ್ ನೀಲಾ ಪನ್ಪಿನಾಲ್ ಕೆಂಪಾಪುರಟ್ ಎಡ್ಡೆ ಪುಗಾರ್ತೆ ಪಡೆಯುಡು ಬಾಲೆ ಹಾಲು ನಿಕ್ ಪಂತಿನ ಜೋಡಿ ನನದುಂಬಗ್ ಮೂಲೆ ಎಂಕುಲ್ನ ಇಲ್ಲದ ಗೌರವನ್ ದೆಟ್ಟದು ಪತೊನುವಲು ನನದುಂಬಗ್ ನಿಕುಲು 2 ಜನ ಸುಖ ಸಂತೋಷಡ್ ಬಾಳ್ವೆ ಮಲ್ಪುಲೆ ಎಂಕುಲ್ನ ಈ ಕತೆ ನಿಕ್ಲಿಗೆ ಮಾಟ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಬೊಕ ನೆನೆ ಪುಡೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಕೈತಾಳ್ಡುಪ್ಪುನ ಬೆಲ್ ಬಟನ್ಲ ಪ್ರೆಸ್ ಮಲ್ಪುಲೆ ನನದುಂಬಗ್ ನನೊಂಜಿ ಹೊಸ ಕತೆಟ್ ತಿಕ್ಕಗ ಜೈ ತುಳುನಾಡು.